ಓಕೆ ಇತ್ತ ರಾಜಣ್ಣೆ ಪಿಲಿ ನಲಿಪೋಡ ಬಡ್ಚ ಪಿರವದಕ್ಕುಲ್ಲ ಓಕೆ 6 ಪಿಲಿ ನಲಿಪೋಡು ಬಂದಾಂಡ ಅರಗೆ ನಮ್ಮ ಒಂಜಿ ಗಿಫ್ಟ್ ಕೊರೋಡು ಓಕೆನಾ ಆ ಗಿಫ್ಟ್ ದಾದ ಬಂಡ ಕಟ್ಟದ ಕೋರಿಗ್ ಕೋಪ ಜಾಸ್ತಿ ಊರುದ ಮುಂಚಿಡ್ ಕಾರ ಜಾಸ್ತಿ ಕಟ್ಟದ ಕೋರಿಗ್ ಕೋಪ ಜಾಸ್ತಿ ಊರುದ ಮುಂಚಿಡ್ ಕಾರ ಜಾಸ್ತಿ ಬದನೆಡ್ ನಂಜಿ ಜಾಸ್ತಿ ಕಂಚಲ್ಡ್ ಕೈಪೆ ಜಾಸ್ತಿ ಆಂಡ ನಮಕ್ ಮಾತೆರೆಗ್ಲ ರಾಜ್ ಬಿ ಶೆಟ್ರಡ ಮೋಕೆ ಜಾಸ್ತಿ ಆಂಡ ಇತ್ತೆ ತುಳುನಾಡದ ಜನಕುಲು ಕೊರ್ಪಿನ ಕೈ ತಾಟಿ ಅರೆಗ್ ಮಾಮಲ್ಲ ಆಸ್ತಿ ಹೊರ ಮಾತ ತುಳುವೆರ್ನಕುಲು ಕಟದಿನ ರಡ್ಡ ಕೈನ ಒಟ್ಟು ಮಲ್ಪುಲೆ ಒಂಜಿ ಜೋರಾಯಿನ ತಾಟಿ ಕೊರ್ಲೆ ನಮ್ಮ ಪೆರ್ಮೆದ ನಾಯಕೆ ನಿರ್ದೇಶಕೆ ರಾಜ್ ಬಿ ಶೆಟ್ರಿಗೆ ಈ ವೇದಿಕೆದ ಮೂಲಕ ಬೊಕ್ಕರ ಎಂಕಲ ವೇದವ್ಯಾಸ ಕಾಮತ್ ಬೊಕ್ಕ ಎಂಕಲ ಕುಡ್ಲ ಪ್ರತಿಷ್ಠಾನ ಪೀಲಿ ಪರ್ಬದ ಹೋಲ್ ಟೀಮ್ ದ ಪರವಾದ ಈ ಬತ್ತಿನೆಕ್ ನಮ್ಮ ಧನ್ಯವಾದ ಪನಂದು ರಾಜಣ್ಣ ಎಂಕಲ್ ಒಂದು ರಿಕ್ವೆಸ್ಟ್ ಆತ್ ಅಕ್ಷತ್ ಬೊಕ್ಕ ರಡ್ಡು ಜನ ಜವಣ್ಣೀರ್ ಎಕಡಿಂಚಿ ತಯಾರಾತೇರ ಆತ ಯಾನ್ ಬತ್ತಿ ಕೂಡ್ಲ ಎಡ ಪಂಡ ಪಣ ಏತ್ ಶೋಕು ನಲ್ತೆ ಬಂದಾಗ ಇತ್ತ ಏನ ಎದುರು ನಲಿಪೆರನ ಆಚೆಗೆ ಅಪ್ಪಂ ಪಣ ಎಂಕುಲ್ ಮಲ್ತನ ಪಿಲಿತಲಗ ತೋಜುಣ ನಾನ ಗ್ರೇಸ್ ದಾದ ಪೊರ್ಲು ದಾದ ನಲ್ಕೆ ದಾದ ಈ ಜವನೇರ್ ಮತ್ತ ನಲ್ಪನ ಎಂಕುಲ್ ಪಿಚ್ಚರ್ದಾಗಲು ಪಿಲಿ ನಲ್ತನೆ ಏರ್ತುವೇರೆ ಮೈಕ ವಾಲ್ಯೂಮ್ ಜಾಸ್ತಿ ಈಜಿ ಸರಿ ಯಾವ ತೊಂದರೆ ಸುರುಕಾದ ಕುಡ್ಲ ಪ್ರತಿಷ್ಠಾನ ಮಲ್ಲ ಸೋಲ್ಮೇಲ್ ದಯಪನ್ನಾಗ ಈತ್ ಮಲ್ಲ ಬೇಲೆ ಈತ್ ಮಲ್ಲ ಕಜ್ಜ ನಡಪರೆ ಬಾರಿ ಬಂಗ ಉಂಡು ಈತ್ ಟೀಮನ್ ಒಟ್ಟು ಪಾಡ್ದ ಈತ್ ಜವನಿರನ್ ಸಪೋರ್ಟ್ ಮಲ್ತದೆ ಮಗುಲ್ ಮಾತ ಪೆಲ್ಲಿನಲ್ಲಿ ಪೋಡು ಅವೆನ್ ತುಯಿಯರೆ ಕುಡ್ಲದ ಈತ್ ಜನ ಸೇರ್ದಿನ ನಿಗಲಿಗೆ ಸುರುಕಾಯಿನ ಮಲ್ಲ ಸೋಲ್ಮೇಲ್ ದಯ ಬಂಡ ನಿಗುಲಿಜಿನ ಓಲಾತ್ ನಿಗುಲು ತೂಂಡ ಕಲಾವಿದರಿಗೆ ತಿಕ್ಕುನ ಶಕ್ತಿ ಅವು ಮಲ್ಲ ಐಕ್ ಈ ಪಿಲಿಪರ್ಬ ಸೀಸನ್ 3 ಟುಂಡು ನನಲಾತ ಸೀಸನ್ ಆವಾಡು ಜಾನಪದ ಏಪಲ ಇಂಚನೆ ಪಂದು ಜವ್ ಜನಕಲೊಟ್ಟಿಗೂ ಸೇರಣ್ಣ ಮಾತ್ರ ಬೆರೆಣ್ಣ ಮಾತ್ರ ಬುಲೆಯರ ಸಾಧ್ಯಾಗೆ ಬುಲೆ ಒಂದುಂಡು ಬೆರೆ ಒಂದುಂಡು ಒಂಚೂರು ಅಂಚಿಂಚೆ ಯಾವು ಅವನ್ ಮಾತ ಕ್ಷಮೆ ಕೊರಕ ಅಂಡ ತಿಳ್ತೆ ಹೆಸನು ಗಮ್ಮತ್ ಮಲ್ಪುಗ ಇಲ್ಲಿಯ ಬಾಲೆಲ್ಲ ಪಜ್ಜೆ ಪಾಡ್ರೆ ಕಲ್ಪುಗ ಅಂಡ್ ನಮ್ಮ ಸಂಸ್ಕೃತಿ ದಾದಂಡು ಅವನ್ ಓರಿಪಾಗ ಥ್ಯಾಂಕ್ ಯು ರಾಜಣ್ಣನ ಪಾತೇರ ಪಂಡ ಇಂಚೆನೆ ಬಾರಿ ಪೊರ್ಲುದ ಪಾತೇರ ಅಂಚನೆ ಐತು ಒಂಜಾತ ವಿಚಾರದಾರೆಲ್ಲ ಪುಂಡು ರಾಜಣ್ಣ ಎಂಕುಲ್ ಕಾತೊಂದು ಪುನೀರೇನ್ ಪಿಲಿನಲ್ಲಿ ಪಾಯರೆ ದಾದಾನ್ ಪರ್ ಮಾತೇರ್ಲ ರಾಜಣ್ಣೆ ಮುಂಡು ವೈತ್ ಕಟ್ಟದಾಂಡ್ ಅಕ್ಷತ್ ಬೊಕ್ಕ ನಮ್ಮ ಪರ್ಪದ ಬೆಲಿ ರಡ್ಜನ್ಲ ತಯಾರಾದಲ್ಲ ರಿಂಚ್ ಬೆಲ್ ನಡುಕ್ ಬಲೆ ತಾಸದಕ್ಕಲು ರೆಡಿ ಓಕೆ ಮಾತೆಲ್ಲ ರೆಡಿ ಬಲ್ಲಾರ ಓಕೆ ರೆಡಿ 1 2 3 here we go ಒಂತೆ ತಾಟಿ ವಿಸಿಲ್ ಬೊಬ್ಬೆ ಮಾತ ಬತ್ತನ ಬಾರಿ ಬರಲ ಬಿಡು ಕಮ್ ಆನ್ ಎವ್ರಿಬಡಿ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ here we go ಓಕೆ ರಾಜ್ ಶೆಟ್ರ್ ಬಾರಿ ಪೊರ್ಲಡು ಪಿಲಿ ನಲ್ದರು ಆಂಡ ನಮ್ಮ ಶೆಟ್ರಡ ಮೆಚ್ಚೋಡ ನೆಂಚಬಂಡ ಒಂಜಿ ವ್ಯಕ್ತಿ ಏತ್ತು ಮಿತ್ತು ಪೋಪೆ ಅತ್ತಂಡ ಮಸ್ತ್ ಪುದರ್ ಮಲ್ಪೆ ಲೆಕ್ಕತ್ ಆತು ಪುದರ್ ಮಲ್ತಿ ಬೊಕ್ಕಲ ಅರ್ನ ವ್ಯಕ್ತಿತ್ವ ಎಂಚೊಂಡು ಬಂಡದು ಇತ್ತೆಲ್ಲ ಮುಲ್ಪೋರಿ ಏರಾಂಡ್ಲ ತಿಕ್ಕಂಡ ಅಕ್ಕಲೊಟ್ಟಿಗೆ ಪಾತೆರೊಂದು ಸೆಲ್ಫಿ ದತ್ತೊಂದು ಕುಡ್ಲದ ಒಂಜಿ ಎಲೆಲ್ಯ ಹೋಟೆಲ್ಗೆ ಬೋದ್ಲ ಚಾಪರೊಂದು ರಾಜ್ ಶೆಟ್ರ್ ದಾಲ ಚೇಂಜ್ ಆತಿಜೇರು ಸೊ ಅರ್ನ ಅವು ಗುಣ ಉಂಡತ್ತೆ ಬಾರಿ ಮಲ್ಲವು ಅಂಚಾದ ಅರ್ನ ಆ ಗುಣಕ್ಕೆ ನಮ್ಮ ತುಳುನಾಡದ ಒಂಜಿ ಮೋಕೆದ ತಾಟಿ ಕೊರಡು ಪಂದ್ಯ ಅನ್ಕೇನೊಂದು